ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತೆಲ್ಲ ಸೌಖ್ಯನ ಯಾನಂತೂ ಮಸ್ತ್ ಸೌಖ್ಯ ಇಲ್ಲ. ಯಾನಿನಿ ಮಲ್ತೊಂದುಲ್ಲೆ ಕೋಡೆ ನಿಕ್ಲಿಕ್ ಪಾಡ್ನೆ ತರ್ಸ್ಡೇ ಲಾಗ್ ಒಂದು ಬತ್ತನತ. ಆ್ಯಕ್ಚುಲಿ ಅಂತ ತರ್ಸ್ಡೇ ಲಡ್ಡು ಲಾಗ್ ಮಲ್ತಿತ್ತೆ ರಡ್ ಪಂಡ ರ್ಯಾಂಡಮ್ ಅದು ಲಾಗ್ ಮಲ್ತಿತ್ತೆ. ಅಕಸ್ಮಾತ್ ನನ್ನ ಫ್ರೆಂಡ್ನೆಲ್ಲ ಪೋಯೆ ಪ್ರಾಕ್ಟೀಸ್ ಮಲ್ಪರಿಗೆ ಬಂದು ಅಂಚದು ಅವಳು ಲಾಗ್ ಮಲ್ತೆ. ಸೊ ರಡ್ಡು ಲಾಗ್ ಆಣೆಂಗೆ ತರ್ಸ್ಡೇಗೆ ಅಂಚ ಕೋಡೆದಾಲ ಲಾಗ್ ಮಲ್ಪರ ಪೋಯ್ಜಿ ಫ್ರೈಡೇ ಅಂಚದು ಇತ್ತು ನಾನೇ ಎಡಿಟ್ ಮಾಡ್ತು ನಿಕ್ಲಿಗ ಪಾಡೊಂದಿತ್ತೆ ಅಂಚದ್ದು ಕೋಡೆ ತರ್ಸ್ಡೇ ಲಾಗ್ ಬಂದವು ಬತ್ತಂಡು. ನೆಕ್ಸ್ಟ್ ಇನ್ನಿ ಸ್ಯಾಟರ್ಡೇ ಲಾಗ್ನೇ ಮಲ್ತೊಂದು ಪುನಃ ತಿಂಡಿಗೆ ಇಂಕುಲು ಇನ್ನಿ ಬತ್ತದು ಪಲಾವ್ ಮಲ್ತೀನಿ. ಪಲಾವ್ ಬಂದು ತಿಂದು ಪೂರ ಜನ ಪಿದಾಡ್ದು ಪೋದುಲ ಅಂಟ. ಸೊ ಯಾನು ಇತ್ತೆ ಇನ್ನು ಒಂಚೂರು ಬ್ಯುಸಿ ಇಲ್ಲ ಪಂಡ ಬೇಗ ಪ್ಯಾಕಿಂಗ್ ಪೂರ ಆವಡು ಪಂಡ ಪೋಪುನ ಬುರ್ಚ ಪಂದು ಕನ್ಫ್ಯೂಷನ್ ಅಡೆ ಇತ್ತೆರ ಅಂಚದ್ದು ಪ್ಯಾಕಿಂಗ್ ಮಲ್ಪುನ ಬುರ್ಚ ಅಂತ ಬಂದು ಎಂಕೆಲ್ಲ ಕನ್ಫ್ಯೂಷನ್ ಅಡಿತ್ತ. ಸೊ ಅಂಚದ್ದು ಫೈನಲಿ ಪಿದಾಡ್ನು ಬಂದು ಆಂಡಿ ನೀ ಪಿದಾಡ್ನ ನಮ್ಮ ಅಂಚದು ಇನ್ನಿ ಏತು ಆಜಿ ಗಂಟೆಗೆ ಕಾರಲ ಪೋಡು ಅಲ್ಪಟ್ಟು ಬಸ್ ಉಂಡು. ಸೊ ಇಂದು ನಿಕ್ಲೆಗ್ ಲಾಗ್ ಬರ್ನಾಗ ಎಲ್ಲವು. ಸೊ ನಿಕಲ್ ಲಾಗ್ ತೂನಾಗ ಎಂಕುಲು ಕೋಡೆನೆ ಪಿದಾಡ್ದಿಪ್ಪುವ ಅಂಚ ಅದು ನೆಕ್ಸ್ಟ್ ಅಡೆ ಪೋಯಿ ಪೊಕ್ಕ ಲಾಗ್ಸ್ ಪಾಡ್ರಾಪುಂಡ ಇಜ್ಜ ಈ ನನಗೆ ಗೊತ್ತುಜ್ಜಿ ಲಾಗ್ ಮಲ್ಪುವೆ. ಬಟ್ ಎಡಿಟಿಂಗ್ ಮಲ್ಪುನ ಇಕ್ಕ ಟೈಮ್ ಬೋಡತ್ತ. ಸೊ ಅಂಚದ್ದು ಎಡಿಟಿಂಗ್ ಮಲ್ಪರ ಟೈಮ್ ಇಪ್ಪುಂಡ ಇಜ್ಜ ಅಥವಾ ಫ್ರೀ ಪುಂಡ ಬಿಸಿ ಪುವ ನಾನು ಎಂಕ ಅವಳ ಗೊತ್ತಿಜ್ಜಿ ಅಂಚದು ತೂಪ ಯಾನು ಟೈಮ್ ಇತ್ತು ನಿಕ್ಲಿಗೆ ಬೇಗ ಎಡಿಟ್ ಮಾಡ್ತದ್ದು ಪಾಡೊಂದಿಪ್ಪುವೆ. ಟೈಮಿಂಗ್ಸ್ ಅಂಚಿ ಅವು ಯಾನು ನಿಕ್ಲಿಗೆ ಡೈಲಿ ಮಾರ್ನಿಂಗ್ಗೆ ಎಡಿಟಿಂಗ್ ಮಾಡ್ತದ್ದು ಪಾಡ್ಬೇತ ಬೇಗ ಅಂಚದು ಒಂಜಿ ವೇಳೆ ನಿಕ್ಲಿಗೆ ಮಾರ್ನಿಂಗ್ ಪಾಡ್ರ ಆಯ್ಜಿಂದ ಅಂಡಲ್ಲ ಯಾನು ನೈಟ್ ದುಲೈಗೆ ಪಂಡಾಲ ನಿಕ್ಲಿಗೆ ಲಾಗ್ಸನ್ನು ಅಪ್ಲೋಡ್ ಮಲ್ಪುವೆ. ವೆಯ್ಟ್ ಮಂತೊಂದಿಪ್ಪುಲೆ ನನ್ನ ವೀಡಿಯೋಸ್ಗೋಸ್ಕರ ದಯಪಂಡ ಎಡೆಡ್ಡೆ ವೀಡಿಯೋಸ್ ಬರ್ಪುಂಡು ಒಂಜಿ ನಾಲ ಹಿಂದಿನ ನಾನು ದಯಪಂಡ ನನ್ನ ಫ್ರೆಂಡ್ನ ಮದಿಮೆಗೆ ಪೋನುಲ್ಲ ಅಂಚದು ಅಲ್ಲೂ ಮೂಲತ್ತವು ಮಸ್ತ್ ದೂರುಂಡು. ಸೊ ಒಡೆಗೆ ಎಂಚಿನ ಬಂದು ಲಾಗ್ಸ್ ತಗೊಂಡು ಪೋಲೆ ನಿಕ್ಲಿಗೆ ಗೊತ್ತಾಪುಂಡು. ಸೊ ಅಂಚದು ಈ ಸರಿ ಇಂಕಲ್ಲ ಡ್ಯಾನ್ಸ್ ಅವು ಒಂದು ಮತ್ತು ಉಂಡು ತುಲೆ ಹ್ಯಾನ್ ಕೋಡೆ ಮೆಹಂದಿ ಬುಡ್ಪದಿತ್ತೆ. ಫೈನಲಿ ಮೆಹಂದಿ ಒಂಜಿ ಕೈಗೆ ಬುಡ್ಪದ. ಸೊ ಆಕಲ್ ಬುಡ್ಪದೇರ ನಾನು ಹೆಂಗೆ ಗೊತ್ತಿಜ್ಜಿ ಮಸ್ತ್ ಟೈಮ್ ಅಂಡ್ ಬುಡ್ಪ ಒಂದು ಅಂಚದು ಇಂಕ ಆಸೆ ಅಂಡ್ ಅಂಚದು ಬುಡ್ಪಾಯಿನ. ಸೊ ಯಾನು ಈನ ಗೊತ್ತಾ ನಿಕ್ಲಿಗೆ ಲಾಗ್ ಪಾಡ್ನ ಟೈಮಿಂಗ್ಸ್ ಅಂಚಿಂಚ ಆದಿತ್ತಂಡ ನಿಕುಲ್ ಪ್ಲೀಸ್ ಹೆಂಗೆ ಕಾಪ್ರೇಟ್ ಮಲ್ಪಲೆ ದಯಪಂಡ ಯಾನ್ ಪಾಡ್ನ ಟೈಮಿಂಗ್ಸ್ ಅಂಚಿಂಚ ಅದು ವ್ಯೂಸ್ ಕಮ್ಮಿ ಆಪನ್ಲ ಸಾಧ್ಯತೆ ಉಂಡು. ಅದಕ್ಕೋಸ್ಕರ ನಿಗಲು ಯಾನು ಏಪ ಪಾಡ್ನಲ್ಲ ತೂಪರ್ ಪಂದ ಒಂಜಿ ಭರವಸೆ ಹೆಂಗೆ ಕೋರ್ಲೆ ಅಂಚದು ಇಂಥ ಲಾಗ್ನ ಸ್ಟಾರ್ಟ್ ಮಲ್ಪುಗ ಇಂಥ ಪ್ಯಾಕಿಂಗ್ ಆರ್ನಾಲ ಮಲ್ಪರುಂಡು ಎನ್ನಾಲ ಮಲ್ಪರುಂಡು ಆರ್ನ ಮಲ್ಪೆ ಪನ್ನೊಂದುಲ್ಲೇರು. ಬಟ್ ಐನತ್ತು ಬೇಗ ಟೈಮಿಂಗ್ಸ್ ಇನ್ನು ಉಂಡು ಪೋರೆಗೆ ಎಂಕ್ಲ ಗೊತ್ತಿತ್ತಿಜಿ ಇತ್ತ ಕಾಂಡೆ ಪನ್ಯ ಆಜಿ ಗಂಟೆಗೆ ನಮ್ಮ ಕಾರ್ಲ ಡಿಪ್ಪೊಡು ಬಂದು ನಮ್ಮನ್ನ ಪ್ಯಾಕಿಂಗ್ ಆತಿಜಿ. ಸೊ ಅಂಚದು ಎಂಕೊಂಚೂರು ಮತ್ತು ಬೇರೆ ಉಂಡು ಅಂಚದು ಪೋದು ಬತ್ತದು ಪೂರ ಮಲ್ಪರುಂಡು ಅಂಚದು ನೆಕ್ಸ್ಟ್ ಯಾನು ನಿಕ್ಲಿಗೆ ಏನೋ ಪೂರ ಹಾಪೊಂದು ಅಪ್ಡೇಟ್ಸ್ ಕೊರೊಂದು ಪೋಪೆ. ಸೊ ಲೆಟ್ಸ್ ಗೆಟ್ ಸ್ಟಾರ್ಟೆಡ್ ಇಂಥ ಲಾಗ್ನ ಸ್ಟಾರ್ಟ್ ಮಾಡ್ಕೊ. ಜಾಸ್ತಿ ಪಾತ್ರೆ ಮುಡ್ಚಿ ಜಾಸ್ತಿ ಪಾತ್ರೆ ಪೊಂಡನೆಲ್ಲ ಸುಮಾರು ಪಾತಿರ್ವಿ ಅನ್ನು. ಸೊ ಲೆಟ್ಸ್ ಗೆಟ್ ಸ್ಟಾರ್ಟ್ ಮಾಡ್ಕೊ ಬೈ. ಸೊ ಗೈಸ್ ಇನ್ನು ಹಂಗೆ ಪಾತವನ್ನೊಂದೇ ಕನ್ಫ್ಯೂಷನ್ ಇಡಲ್ಲ ಬೊಕ ಇತ್ತೈತೆ ಭಯಂಕರ ಉದಸಿನತ್ತನೆ ಈ ನಮ್ಮ ಬೇಲೆ ಕಾಂಡಿರ್ದು ಲಕ್ಕದು ಬೇಲೆ ಮಂತ ತಿಂಡಿ ತಿಂಡ ಬೆಟರ್ ಈಜಿನ ಅಲ್ಲಲ್ಲೇ ದೀನೊಂಡತ ಅರ್ಥದ ಹೊಚ್ಚದೆ ಅತ್ತೆ ಬುಂಡ ಪಾತ್ರೆ ಪುರ ಅಂಚನೆ ಬೂರ್ದುಂಡು. ಸೊ ಇಂಚಿದ ಪ್ಯಾಕಿಂಗ್ದ ಬೇಲೆ ಉಂಡು ಉದಾಸೀನ ಉಂಡು ಗೈಸ್ ಎಂಕ ಮೊಬೈಲ್ ತೂಂದು ಟಿ ವಿ ತೂಂಜೆದ ಹೋಗಂದ ಅವನುಂಡು ಕೋಡೆ ಜಿಪ್ಪುನಂಗನ ಲೇಟ್ ಆದ ಮೆಹಂದಿ ಪುರ ದೀದು ಮೆಹಂದಿ ಪುರದಿ ಇದು ಕೋಡೆ ಜಿಪ್ಪನಾಗ ಲೇಟ್ ಆತನ ಅಂಚನ ತೋಡಿತಿತ್ತು ಬೇಗ ಪ್ಯಾಕಿಂಗ್ ಮಲ್ಚಂಡ ಆಯ್ತು ಮೂಲೆ ಕುಲ್ಲಾಡವು. ಸೊ ಬೇಗ ಪ್ಯಾಕಿಂಗ್ ಮಲ್ತ ಓಕೆ ಕಾಯಿ ಸಿಕ್ತತ್ತೆ ಅಂಗಿದ ಪುರ ಅವರ ಮುಗ್ಗಿಂಡೆನ್ನ ದಯಪಂಡ ಅಂಗಿದ ಓ ಮತ ಪಸೊಂಪೋಡು ಓ ಮತ ಪತೊಂಪೋರ ಬಲ್ಲಿ ಪಂದು ಪೂರ ದೆತ್ತು ದೀದು ಮಂಚ ರಾಶಿ ಪಡ್ದು ಒಯ್ದೆ ದೇಪಂಡ ಇತ್ತನೆ ಪ್ಯಾಕಿಂಗ್ ಮಲ್ಪಕ ಪಂಡ ಇಂಕ್ ಬ್ಯಾಗ್ ಇಜ್ಜಿ ನೋಡಿ ಒಂಜಿತ್ತಿನ ಬ್ಯಾಗ್ ಅವು ಅರೆಗ್ ಬೋಡ್ಗೆ ಅಂಚದು ಒಂಜಿ ವೇಳೆ ಅಲ್ಪ ಬೇತೆ ರೂಮಿನ ಇತ್ತಂಡ ಅಂಚದು ಆರು ಇರುವ ಸರಿ ನಡ ಬರೋಡಾತ ಅವು ಒಂದು ಕೊರು ಅವು ಪರು ಒಂದು ಅದಕ್ಕೋಸ್ಕರ ಆರು ಸಪ್ರೇಟ್ ಪತೊಂಬೆ ಪಂಡೇರು ಓಕೆ ಪತ ನೋಡಿ ಎಂಕುಲ ಅಂತೆ ಕಮ್ಮಿ ಅಂಡ್ ಪತವನ್ನ ಅಂಚದು ಪ್ಯಾಕ್ ಮಲ್ಪುಡು ಆರ್ನಲ್ಲಿತ್ತೆ. ಸೊ ಎನ್ನನೇ ಫಸ್ಟ್ ಪ್ಯಾಕಿಂಗ್ ಆತಿಜ್ಜಿ ಸ್ಯಾರಿದ ಪೂರ ಪ್ಯಾಕಿಂಗ್ ಆಯ್ಬೋಕೊಂಡತ್ತ ಐತೆ. ನೆಕ್ಸ್ಟ್ ಜ್ಯುವೆಲರ್ಸ್ ಪ್ಯಾಕಿಂಗ್ ಮಲ್ಪುಡತ್ತ ಮೇಕಪ್ದ ಅವು ಒಂದು ಪ್ರಪಸ ನೋಡತ್ತ ಮೇಕಪ್ ದಾಲ ಮಲ್ಪುಜ ಅಂಡ್ ಇಯರಿಂಗ್ಸ್ ಅವು ಪೂರ ಬೋಡತ್ತ ಅಂಚದು ಪತೊಂಗ ಪಂದು ಕುಲೋಂದೆ. ನೆಕ್ಸ್ಟ್ ಇತ್ತೆ ಫಸ್ಟ್ಗೆ ಜ್ಯುವೆಲರ್ಸ್ ಪತ್ತ ಪ್ಯಾಕಿಂಗ್ ಮಲ್ಪುಗ ಪಂದೆ.
ಸೂರ ಪೂರ ತುಲೆ ತೋರಿಸ್ಕೋವೆ ಇಲ್ಲಿ ಪೂರ ರಾಶಿ ಪಾಡ್ದೀತ ಓ ಮತ್ತು ಬೂಡು ಮತ್ತು ಬೊಚ್ಚಿ ಪಂದು ದೇಕ್ಪಂಡ ನಮ್ಮ ಪೂರ ಮಿಕ್ಸ್ ಮಲ್ತದೀತ ಇತನೆಟ ಅವೇನು ಪೂರ ಮಲ್ಪರ ಪೂತುಜ ಪೂರ ಮಿಕ್ಸ್ ಮಂತ ದೀದು ಮುಟ್ರನೇ ಪೋತುಜ ಇತನೆಟ ಅಂಚದ ಇಂಕ ಬೋಡಿಪ್ಪನ ಪೂರ ದೇತದೀಂಡ ಇಂಕ ಈಸಿ ಆಪುಡತ್ತ ಪಂದ್ ಅಂಚ ಅದಕ್ಕೆ ಯಾನ್ ದಾದು ಮತ್ತು ಪತ್ತೊಂದುಲ್ಲೆ ಪಂಡ ಸ್ಯಾರಿಂದು ಚೂಸ್ ಮಾಡ್ದೆ ಬಟ್ ಐಕ್ ಕಾಜಿ ಗೀಜಿ ಪಾಡ್ನ ನೆಕ್ಲೆಸ್ ಓಲೆ ಸೆಲೆಕ್ಟ್ ಮಲ್ದಿಜಿ ಈ ಸಾರಿ ನೆಕ್ಲೆಸ್ ಪಾಡ್ನಲ್ಲ ಇಜ್ಜಿ ಅನ್ ಕಮ್ಮಿ ದೇಕ್ ಪಂಡ ಇಂಕ ಒಂದೇ ಚೈನ್ ಉಂಡತ ಜಾಸ್ತಿ ಅದೇನು ಓಲ ನೆಕ್ಲೆಸ್ ಪೂರ ಪಾಡ್ರೆ ಇಂಕಂತೂ ಇಷ್ಟ ಆಪ್ಜಿ ದಾದನ ಗೊತ್ತಿಜ್ಜಿ ತೂಕ ಟ್ರೈ ಮಲ್ಪೆ ನೆಕ್ಸ್ಟ್ ಈ ಬ್ಯಾಂಗಲ್ಸ್ ಪತ್ತೊಂದುಲ್ಲೆ ಯಾರನ್ನ ಸ್ಯಾರಿಗೆ ಎನ್ನ ಸ್ಯಾರಿಡ್ ಗ್ರೀನ್ ಗೋಲ್ಡು ಅಂಚನೆ ಪಿಂಕ್ ಪೂರ ಮಿಕ್ಸ್ ಅಂಚದ ಈ ಕಾಜಿನ ಒಂಜಿ ಪತ್ತೊಂದುಲ್ಲೆ ನೆಕ್ಸ್ಟ್ ಈ ಡಬ್ಬಿ ಪತ್ತೊಂಕ ಪಂದು ಪೊರ್ಲು ತೋಜುನತ ಈ ಒಂದೆಟ್ಟಿತ್ತನ ಒಂದೆಟ್ಟೆ ಸಪ್ರೇಟ್ ಆದ ಇಪ್ಪುಡು ಎಂಕ್ ಬೇಗಲ ತಿಕ್ಕೊಂಡು ಅಲ್ಪ ಅಂಚದು ನೆಕ್ಸ್ಟ್ ಒಂಜಿ ಕಾಜಿ ನೆಕ್ಸ್ಟ್ ಫೌಂಡೇಶನ್ ಬೋರ್ಡ್ ಹಾಪುಡತ ಕ್ರೀಮ್ ಒಂದೇನು ಕ್ರೀಮ್ ಮತ್ತು ಪೌಡರ್ ನೆಕ್ಸ್ಟ್ ಒಂದು ಲಾಲಿಗಂಧ ದೇಕ್ಪಂಡ ಎಂಕ್ ಒಂಜಿ ವೇಳೆ ದಾದಂಡಲ ಅಲ್ಪ ಕುಂಕುಮ ಮಾತ ಇಜ್ಜಿಂಡ ಸಿಕ್ಕಿಜಿಂಡ ಒಂಜಿ ವೇಳೆ ಇಂಚ ಪಾಡೋನ್ ರಾಪುಣತ ಅಂಚದ ಸೊ ಒಂದೇನೊಂಜಿ ಅನ್ನ ಕ್ಯಾರಿ ಮಲ್ಪೆನೆ ಒಡೆ ಪೋಂಡಲ ಅಂಚದು ಒಂದೇನೊಂಜಿ ನೆಕ್ಸ್ಟ್ ಮೆರೂನ್ ಕಲರ್ ಲಿಪ್ಸ್ಟಿಕ್ ಒಂಜಿ ಬೋರ್ಡಿಂಕ್ ಅಂಚದು ಒಂದು ಮಸ್ತ್ ಫೇವ್ರೇಟ್ ಅದು ಪೋತುಂಡು ನೆಕ್ಸ್ಟ್ ಅದು ಬ್ಲ್ಯಾಕ್ ಕಲರ್ ಒಂಜಿ ನೈನ್ ಪಾಲಿಶ್ ಪತ್ತೊಂದುಲ್ಲೆ ಅವಳ ಫೇವ್ರೇಟ್ ಇಂಕ್ ನೆಕ್ಸ್ಟ್ ಡ್ಯಾನ್ಸ್ಗೆ ಮತ್ತು ಬೋರ್ಡ್ ಅದು ಯಾನ್ ಇಯರಿಂಗ್ಸ್ ಪೂರ ಪತ್ತೊಂದುಲ್ಲೆ ಇಯರಿಂಗ್ಸ್ ಪತ್ತೊಂದೆ ನೆಕ್ಸ್ಟ್ ಐಕ್ ಆಪ್ಷನಲ್ ಆದುಂಡತ ಯಾನಿತ್ತೆ ಓ ಪಾಡೋಡು ಇನ್ನ ಓ ಶೋಕ್ ತೋಜುಂಡು ಓ ಅಂಗಿಗೆ ಪಂದೆ ಅಂದ ಅದೆಲ್ಲ ತೂತುಜಿ ಸೊ ಯಾನ್ ಅದು ತೂರಲ್ಲ ಹೆಂಗೆ ಟೈಮ್ ಇಜ್ಜಿನಿ ಅಂಚದು ಎರಡು ಮೂಜಿನಿ ಕ್ಯಾರಿ ಮಲ್ತೊಂದುಲ್ಲೆ ಸೊ ಓ ಬೋಡೋವೇನು ಚೂಸ್ ಮಲ್ತದ್ದು ಪಾಡ್ನಂಡತ ಒಂದು ಮಿರರ್ ಬರ್ತದು ಇಪ್ಪುಂಡತ ಅಂಚದು ಯಾನ್ ಲೇಟೆಸ್ಟ್ ಪೂರ ಓಲಾಗೆ ಸೊನ್ನಿಗೆ ಇಂಕ್ ಜುವೆಲ್ ಎಸಡ್ ಒಂದೇಟು ಪೂರ ಈಟ್ಲೆಂಕ್ ಆಸೆ ಇಜ್ಜಿ ಅಂಚದೇನು ಗೆತ್ತೊನ್ನಲ್ಲ ಇಜ್ಜಿ ಇಪ್ಪುಂಡನೇ ಪಾಡ್ನೆ ಸೊ ಒಂದೊಂಜಿ ಇಯರಿಂಗ್ಸ್ ಪತ್ತೊಂದೆ ಒಟ್ಟುಗ ಅದು ಸಿಲ್ವರ್ ಕಲರ್ ಇತ್ತು ಮೂಜಿ ಇಯರಿಂಗ್ಸ್ ಪತ್ತೊಂಡೆ ನೆಕ್ಸ್ಟ್ ಒಂದೊಂಜಿ ಇಪ್ಪಡು ಪಂದು ಒಂದು ಉಂಗಿಲಕ್ಕೆ ತೊಂದುನು ಡ್ಯಾನ್ಸ್ಗೆ ಬೋರ್ಡ್ ಹಾಪುಂಡು ಪಂದು ನೆಕ್ಸ್ಟ್ ಸ್ಯಾರಿಗೊಂಜಿ ಬ್ಯಾಸ್ಲೆಟ್ ಪಸೊಂದೆ ತುಲೆ ಸ್ಯಾರಿಗೊಂದೊಂಜಿ ಬ್ಯಾಸ್ಲೆಟ್ ಪಸೊಂದೆ ನೆಕ್ಸ್ಟ್ ಸ್ಯಾರಿಗೆ ತೋಡು ಈ ಇಯರಿಂಗ್ಸ್ ಒಂಜಿ ಉಂಡು ಎಂಕ ಗೋಲ್ಡ್ ಕಲರ್ ಬೋಡು ಪಂಡ ಇಂದು ಸಿಲ್ವರ್ ಕಲರ್ ಅಂಡತ ಡ್ಯಾನ್ಸ್ಗೆ ಮತ್ತು ಸ್ಯಾರಿಗೆ ಎಂಕ್ ಗೋಲ್ಡ್ ಕಲರ್ ಬೋರ್ಡ್ ಹಾಪುಂಡು ಅಂಚದು ಈ ಕಲರ್ ಒಂಚಿ ಪಸೊಂದೆ ಸದ್ಯಗೆ ಓಲ ತಿಕ್ಕೊಂದಿಜ್ಜಿ ತಿಕ್ಕಂಡ ಅವೆಲ್ಲ ಕ್ಯಾರಿ ಮಲ್ಪೆ ನೆಕ್ಸ್ಟ್ ಬರ್ತದು ಇತ್ತೆ ರೆಡ್ ರಬ್ಬರ್ ಬೋರ್ಡ್ ಹಾಪುಡು ಒಂದು ಪಸೊಂದೆ ನೆಕ್ಸ್ಟ್ ಇಂಚಿತ್ನ ಕ್ಲಿಪ್ ನೋಡತ್ತೆ ಏನು ಯೂಸೇ ಮಲ್ಪುಜಿ ಆಂಡಲ್ ಒಂದೇನು ಪಸೊಂದೆ ಒಂದು ಪೂ ಮತದಿ ಬೋರ್ಡ್ ಹಾಕೊಂಡು ಒಂದೊಂಜಿ ಸೊಂಟ ಪಟ್ಟಿ ಪಸೊಂಡು ಪಂದೆನ್ನೊಂದುಲ್ಲೆ ದೇಕ್ ಪಂಡ ಅಕಲ್ನ ಮ್ಯಾರೇಜ್ ಎಂಚಿಪ್ಪುಣ ನಿಂಕ್ಲೆ ಗೊತ್ತಿಜ್ಜಿ ಇಂಕುಲು ಪಂಡ ಗ್ರ್ಯಾಂಡ್ ಆದ್ ಮಲ್ಪೆರ ಸಿಂಪಲ್ ಆದ್ ಮಲ್ಪೆರ ಗೊತ್ತಿಜ್ಜಿ ಒಂಜಿ ವೇಳೆ ಗ್ರ್ಯಾಂಡ್ ಆದ್ ಇತ್ತಂಡ ಇಂದೇನು ಪಾಡ್ಗ ಪಂದು ಎನ್ನೊಂದುಲ್ಲೆ ಸೊ ತೊಲೆ ಒಂದು ಏನ ಗೊತ್ತಾ ಅಯ್ಯೋ ದೇವ ಸೊಂಟ ಪಟ್ಟಿ ಸೊ ಸೊಂಟ ಪಟ್ಟಿ ಒಂದು ಡಿಸೈನ್ ಮತ್ತು ಸೂಪರ್ ಉಂಡು ಈ ಸೊಂಟ ಪಟ್ಟಿದ ಓಲ್ದೆತ್ತೋ ನೀನಂದಕ್ಕೆ ಏನು ಉಡ್ಚಿ ಏನಕ್ಕಂತ ನೆನಪಿಜ್ಜಿ ಒಂದೇನೊಂಜಿ ದೀವನೊಂದು ಲದಾಯಪಂಡ ಡ್ಯಾನ್ಸ್ ಬೋರ್ಡ್ ಅದು ಸಿಲ್ವರ್ ಕಲರ್ದ ಪೂರ ಸೆಕ್ಷನ್ ಮುಗಿಂಡು ಸಿಲ್ವರ್ ಕಲರ್ದ ಆಪ್ಷನ್ ಮಸ್ತ್ ತಿಕ್ಕೊಂಡು ಬಟ್ ಗೋಲ್ಡ್ ಕಲರ್ದನೇ ಆಪ್ಷನ್ ಮಸ್ತ್ ತಿಕ್ಕುಜಿ ಕ್ಯಾರಿ ಮಲ್ತೊಂದುಲ್ಲ ಇಂಕ ಡ್ಯಾನ್ಸ್ಗೆ ಬೋರ್ಡ್ ಬಂದು ಸೊ ಗಾಯ್ಸ್ ಇತ್ತ ಫಸ್ಟ್ಗೆ ಏನು ಉಂಡತ್ತ ಈ ಗೋಲ್ಡ್ ಒಂದು ಎತ್ತದಿದೆ ಪೋಪಿನ ಎಡ್ಡೆ ನಂದು ದೇಪಣ್ಣೆ ನಾನು 20 ಸಾರಿ ಚೇಂಜ್ ಮಲ್ತೋನು ಒಂದು ಇಪ್ಪುವೆ ಇಯರಿಂಗ್ಸ್ ಅಂಚದು ದೆತ್ತಿಪ್ಪುನ ಎಡ್ಡೆನ ಅಂತ ಉಪ್ಪುನು ಉಂಡತ ಎಣ್ಣೆಟ್ಟು ಪಾಡೊಂದುಲ್ಲೆ ಎಂಗ್ ಬೋರ್ಡ್ ಒಂದಾಂಡ ಇಪ್ಪಾಡು ಪಂದ ನೆಟ್ಟು ದೀವೊಂದುಲ್ಲೆ ಸೇಫ್ ಆದ ನೆಟ್ಟು ಇಕ್ಕೊಂಡತ ಪಂದು ಅಂಬತ್ತದು ಈ ಚೈನು ಸ್ಯಾರಿಗೆ ವೇರ್ ಮಲ್ಪುಗ ಪಂದು ಇನ್ನೊಂದುಲ್ಲೆ ದಾದಾಪು ನೀನು ಗೊತ್ತುಜ್ಜಿ ಶೋಕ್ ತೋಜುವ ಇಜ್ಜ ಗೊತ್ತಿಜ್ಜಿ ಸೊ ತುಲೆ ನೆಕ್ ಸೂಟ್ ಆಪುಣ
ನೆಕ್ ಸೂಟ್ ಆವ ತೂಲೆ ಇಂಕ ಗೊತ್ತಾಪು ಜಾತಿಯನು ನಿಜ್ಜೆಯನು ಒಂಜಿ ಪಾಡುಂಡ ಒಂಜೇ ಪಾಡ್ನ ಇಂದು ಪಾಡ್ಡ ಒಂದು ಮಾತ್ರ ಪಾಡ್ನ ಒಂದು ಪಾಡ್ರ ಪೋಪುಜಿ ಬೊಕ ನಡ್ಚಿ ಒಂದು ಗೋಲ್ಡತ್ ಸೊ ಇತ್ತನೆ ಮನೊಂದುಲ್ಲೆ ಗೋಲ್ಡತ್ತಂದು ಸೊ ಪೆಂಡೆಂಟ್ ಹಿಂಚು ಉಂಡು ತೂಕೊಂದೇನು ಒಂಜಿ ಕ್ಯಾರಿ ಮಲ್ಪುವೆ ಬೋಡ ಆಪುಂಡ ಪಂದ್ ಬೋಡಾಂಡ ಇಪ್ಪಡು ಇಜಿಂದ ಆಯ್ನ ತೆಂಕ್ ಸಿಂಪಲ್ ಅದು ಇಪ್ಪುನು ಪಂಡ ಮಸ್ತ್ ಇಷ್ಟ ಇಂಕ ಜಿಗ್ಗ ಆಪುನು ಓವರ್ ಸ್ಟೈಲ್ ಮಲ್ಪುನು ಮತ್ತೆ ಇಷ್ಟ ಆಪ್ಜಿ ಎಂಕೆ ಪರ್ಸನಲ್ ಅದು ಇಷ್ಟ ಆಪ್ಜಿ ಎರೆಗೋಸ್ಕರಲ್ಲ ತೆಂಕ್ ಪರ್ಸನಲ್ ಅದು ಇಷ್ಟ ಆಪ್ಜಿ ನೆಕ್ಸ್ಟ್ ಒಂಜಿ ಫೇರ್ ಆ್ಯಂಡ್ ಲವ್ಲಿ ಕ್ಯಾರಿ ಮಲ್ತೊಂದುಲ್ಲ ದೇಟ್ ಇಂಚಿತ್ನ ಮದ್ದೆಡ್ ಕುಪ್ಪಿದ ಪಾಡ್ನ ಎಡೆ ತೋಜು ತೂಕ ಎನ್ನ ಬೊಕ್ಕ ಸೆಟ್ ಮಂತದ ದೀವೊಂಬೆ ಬೊಕ್ಕ ಅಂಚಿತ್ನ ಪಾಡೋಡೆ ಆತ ಮದ್ಮೆಯ್ನಕುಲು ಬೊಕ್ಕದ ಬೊಕ್ಕ ನಿಂಜ ಮಂದಿತ್ತೀರ್ ಮರೆ ನೆಕ್ಸ್ಟ್ ಒಂದು ಐ ಕಾಜಲ್ ಅಂಚನೆ ಐಬ್ರೋಸ್ ಪೆನ್ಸಿಲ್ ಪೂರ ಲ್ಯಾಕ್ಮಿ ಇಂಚಿತ್ನ ಜ್ಯುವೆಲರ್ಸ್ ಸಿಕ್ಕಂಡು ಮಸ್ತ್ ಶೋಕೊಂಡು ಒಂದು ತಿಕ್ಕಂಡು ಸೊ ಒಂದೇನು ಕ್ಯಾರಿ ಮಲ್ಪೆ ಬೋಡಪ್ಪ ಮದ್ಮೆಗೆ ಸೋಕ್ತೊಂದು ಹಿಮಾಲಯ ಫೇಸ್ ವಾಶ್ ಆ್ಯಂಡ್ ಎನ್ನ ಟರ್ಮರಿಕ್ ಕ್ರೀಮ್ ಅಂಚಾನೆ ಪೂರ ಖಾಲಿ ಆತಂಗ ಚೂರಿಪ್ಪುನೈತೆ ತೋಡಿ ಅಂಚಿ ಪೋರೆತ್ತನ ಪಸರುಡು ಸೊ ಸದ್ಯ ಗೈಸ್ ಒಂಜಿ ಈತ ಪಸೊಂದಿಟ್ಟೆ ತೋಜು ನಿಕ್ಲಿಗೆ ಈತ ಪಸೊಂದೆ ಯಾವೊಂದೆನ್ನೊಂದಿಲ್ಲ ಜಾಸ್ತಿ ಮೇಕಪ್ ಮಲ್ಪೊಚ್ಚಿ ಅವು ಕಾರಣಕ್ಕೋಸ್ಕರ ಸೊ ಬೊಕ್ಕ ಯಾನ್ ಸ್ಯಾರಿದ ಪ್ಯಾಕಿಂಗ್ ಮತ್ತು ನಿಕ್ಲಿಗೆ ತೋಚ್ಪವೆ ಓಕೆ ಸದ್ಯದ ಒಂದೇಟು ಈತ ಪತ್ತೊಂದೆ ಯಾವು ಬೊಕ್ಕ ಲಾಗನ್ ಕಂಟಿನ್ಯೂ ಆಪೆ ಒಂಜಿ ಬ್ಯಾಗ್ ಪ್ಯಾಕ್ ಮಲ್ಪುನ ಲಾಗನ್ ಈನ ಪೂರ ಪಸೊಂಬೆ ಪೂರ ನಿಕ್ಲಿಗೆ ಶೇರ್ ಮಲ್ಪೆ ಅಂಚನೆ ಒಂಜಿ ಬ್ರಷ್ ತೊಂಬೆ ಬ್ರಷ್ ಪೂರ ನೆಟ್ಟೆ ಪಾಡ್ಗ ಬೊಕ್ಕ ಓಲ ಕೊಡಿಟ್ಟು ತಿಕ್ಕುಜಿ ಬೊಕ್ಕ ಯಾನ್ ಮೂಲು ಓಮ ತಂಗಿ ಪತ್ತೊನೋಡು ಪಂದು ಮಾರ್ನಿಂಗ್ ಪೂರ ಮಂಚೆಡ್ ಸೆಟ್ ಮಂತದು ಪೋದಿತ್ತೆ ಅಂಚದು ಕಿನ್ನೆ ಒಂಜಿ ಬ್ಯಾಗ್ ಇತ್ತಂಡು ಐಟ್ ಸೆಟ್ ಆವಪುಂಡ ತೂವರ ಪೋಯೆ ಬಟ್ ಐಟ್ ಆಯಿಜ್ಜಿ ಬೊಕ ಬಿಗ್ ಒಂಜಿ ಗ್ರೀನ್ ಕಲರ್ದ ಬ್ಯಾಗ್ ಇತ್ತಂಡು ಸೊ ಐಟೆ ಪಾಡ್ಕ ಬಂದು ಡಿಸೈಡ್ ಆಯೆ ನಮ್ಮ ಟೋಟಲ್ ಅದು ಅಲ್ಪ ಒಂಜಿ ಮುಜಿನಾಲ್ ದಿನ ಅಂಡಲ ಇಪ್ಪುವ ಅಂಚದು ಆತ್ ದಿನಕ್ಕೆ ಅಂಗಿ ಬೋಡತ ಪಂಡಾಕಲ್ನ ಮೆಹಂದಿ ಇಜ್ಜಿ ಆಂಡ ಬಳೆ ಶಾಸ್ತ್ರ ಅಂಚನೆ ಹಳದಿ ಶಾಸ್ತ್ರ ಬೊಕ್ಕ ಮದ್ಮೆ ಅಂಚನೆ ನೆಕ್ಸ್ಟ್ ದಿನ ನಮ್ಮ ಬರ್ನಾಗ ಒಂಜಿ ಸಿಂಪಲ್ ಅದು ಟೆಂಪಲ್ ಪೋಕ ಅಂತ ಬಂದು ಮಾತೆರ್ಲ ಎನ್ನದ ಅಂಚದು ಈತ್ ಪೂರ ಫಂಕ್ಷನ್ಸ್ ಇಪ್ಪನಾಗ ಎಂಗೇಜ್ಮೆಂಟ್ ಕೂಡ ಮಧ್ಯಡುಂಡು ಅಂಚದು ಈತ್ ಪೂರ ಫಂಕ್ಷನ್ಸ್ ಇಪ್ಪನಾಗ ಬೋಡೆ ಆಪುನ ಅಂಗಿ ಮಾತ ಅವಳ ನಮ್ಮ ಆ ತಂಗಿನ ಮತ ಕ್ಯಾರಿ ಮಲ್ಪುನ ಪೊರವಂತ ಬಂಗನೆ ಅಂಡಲ ಒಂತೆ ಪತೊಂಡ ಏತ ಆಪುಂಡ ಆತ್ ಬಾಯ್ಸ್ನ ಅಂಡ ಅದಾದ ಗೊತ್ತಾ ಅಕ್ಲೆಗೊಂಜಿ ಮೂಜಿ ಪ್ಯಾಂಟ್ ಇತ್ತಂಡಲ 4 ಶರ್ಟ್ ಐಕೆ ಪಾಡೋಲಿ ಇಜ್ಜಿನ ರಡ್ಡ್ ಪ್ಯಾಂಟ್ ಇತ್ತಂಡಲ ಮೂಜಿ 4 ಶರ್ಟ್ ಅವೇ ಪ್ಯಾಂಟ್ ಪಾಡೋನೊಲಿ ಅಂಡ ಪೊಣ್ಣುಲೆ ಕಂಚತ್ತು ಅವವು ಸೆಟ್ಗೆ ಅವವೇ ವೇಲಾವುಡು ಅವವೇ ಶಾಲಾವುಡು ಪೂರ ಇಂಚ ಇಪ್ಪುನಾಗ ಮಸ್ತ್ ಭಂಗ ಆಪುಡು ಬೊಕ್ಕ ಒಂದು ನಾಡೊಂದು ಕುಲ್ಲನೇ ಭಂಗ ಸೊ ಎನ್ನಾಂಡ ಬೇಗ ಬೇಗ ತಿಕ್ಕೊಂಡು ಮೇರ್ನ ಅಂಚತ್ತು ಒಂಜೊಂಜಿ ಕೋಟಿಟ್ಟು ಒಂಜೊಂಜಿ ಸಾರಿ ಬೋರ್ದಿತ್ತಂಡು ಬೊಕ್ಕದಾದ ಪಂಡ ಮೇರೆಗ್ ಯಾನ್ ಪಾಡ್ನೆ ಓವುಲ ಆಪುನೊಂದೇ ಇಜ್ಜಿ ಪಂಡ ಆರ್ನ ಒಂದೇ ಮೈಂಡ್ ಸೆಟ್ಟಡ್ ಬೇತೆನೆ ಇಪ್ಪುಂಡು ಒಂದು ಬೊರ್ಚಿ ಒಂದು ಬೊರ್ಚಿ ಒಂದು ಬೋಡು ಪಂದ್ ಅಂಚದು ಯಾನ ಜಸ್ಟ್ ಮೂಲು ಪಾಡ್ದಿ ಒಂದುಲ್ಲಾತ್ ಪಂಡ ಅರೆಗ್ ಯಾನ್ ಪಾಡ್ನೆ ಅರೆಗ್ ಇಷ್ಟ ಆಪುಜಿ ಅವು ಬೊರ್ಚಿ ಒಂದು ಬೊರ್ಚಿ ಪನ್ಪೇರು ಐಕ್ ಅದು ಒಂಜಿ ರಡ್ಡ್ ಅಂಗಿನ ಜಿಂಜ ಒಂದುಲ್ಲೆ ಬೊಕ್ಕದಾದ ಗೊತ್ತಿಜ್ಜಿ ಆರು ಪಾಡ್ನ ಅಂಗಿ ಮಾತ ತಿರ್ತು ದಕ್ಕು ದೀತೆ ಸೊ ಐಕ್ ಮಾತ್ರ ಇತ್ತೆ ಇಸ್ತ್ರಿ ಪಾಡೋಡು ಅಂಚನೆ ಆರ್ನ ಬ್ರಷ್ ಅಂಚನೆ ಬೆಲ್ಟ್ ಪೂರೆಲ್ಲ ರೆಡಿ ಮಂತ್ ದೀವೊಂದಿತ್ತೆ ನೆಟೆ ಜಿನರೆಗ್ ಮದತೆ ಪೋಪುಂಡು ಅಂಚದು ನಿಕ್ಲೆಗ್ ಆಯ್ನಾತ್ ವ್ಲಾಗ್ಸ್ ಯಾನ್ ಶೇರ್ ಮಲ್ಪರ ತೂಪೆ ಐಟೆ ನಿಕ್ಲೆಗ್ ಯಾನ್ ವೀಡಿಯೋಸ್ ಪಾಡ್ನ ಲೇಟ್ ಬರು ಆಂಡಲ ಎಡಿಟ್ ಮಲ್ತ್ ನಿಕ್ಲೆಗೋಸ್ಕರ ನೈಟ್ದು ಲೈ ಪಾಡುವೆ ಸೊ ವೆಯ್ಟ್ ಮಲ್ತೊಂದಿಪ್ಪಲೆ ಎನ್ನ ವ್ಲಾಗ್ಗೋಸ್ಕರ ಅಂಚನೆ ಎಂಜಾಯ್ ಮಲ್ಪೋರ್ ಪಂದ್ ಎನ್ನೊಂದುಲ್ಲೆ ಎಂಕಲ್ನ ಫ್ರೆಂಡ್ಸ್ನೊಟ್ಟಿಗೆ ಎಂಕುಲು ಇಂಚ ಟೈಮ್ ಸ್ಪೆಂಡ್ ಮಲ್ಪುವ ಅವೆನ್ ಪೂರ ನಿಕಲ್ ತೂವರೆ ಕಾತೊಂದುಲ್ಲರು ಅಂಚನೆ ಮದಿಮೆದ ವೀಡಿಯೋಸ್ನು ತೂವರೆ ಅಂಚನೆ ಡ್ಯಾನ್ಸ್ದ ವೀಡಿಯೋ ತೂವರೆಲ್ಲ ನಿಕಲ್ ಕಾತೊಂದುಲ್ಲರು ಪಂದ್ ಎಂಕು ಗೊತ್ತುಂಡು ಸೊ ಮಿಸ್ ಮಲ್ಪಂದೆ ವೀಡಿಯೋಸ್ನು ತೂವೊಂದಿಪ್ಪುಲೆ ಸೊ ನೆಕ್ಸ್ಟ್ ವೀಡಿಯೋಡು ನಮ್ಮ
ಎಂಚ ಪಿದಾಡಿಯ ಓಲ್ ಪಿದಾಡಿಯ ಅವ ಊರಿಗೆ ಪೋಂದುಲ್ಲ ಪೂರಲ ನಿಗಳೊಟ್ಟಿಗೆ ಶೇರ್ ಮಲ್ಪುವೆ ಮಿಸ್ ಬಂದೆ ಲಾಗ್ ಅಂತೂಲೆ ಏರೇನು ಹೊಸತ್ತು ವೀಡಿಯೋಸ್ ತೊಗೊಂದುಲ್ಲಾರು ಮಿಸ್ ಬಂದೆ ಸಬ್ಸ್ಕ್ರೈಬ್ ಮಲ್ಪೊಂದು ಪನೊಂದು ಈ ವ್ಲಾಗ್ನ ನಾನು ಇಡಿಗೆ ಏನು ಮಂತೊಂದುಲ್ಲೆ ನೆಕ್ಸ್ಟ್ ವೀಡಿಯೋಗೋಸ್ಕರ ವೆಯ್ಟ್ ಮಂತೊಂದಿಪ್ಪಲೆ ಸೊ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್.